Hi guys, welcome back to my YouTube channel. So ಜಗ್ಗೆಲ್ಡು ಬಾಲೆಲ್ಲೆ ತಚ್ಪಾಯರ ಆಪುಜ್ಜಿ ಇಂಕ್ಲ ಫನ್ ಕಾನ್ವರ್ಸೇಷನ್ ಇಕ್ಲೊಟ್ಟಿಗೆ ಶೇರ್ ಮಾಡ್ತಂದಿಲ್ಲ ಬನ್ನಿ ಅವಳು ನೆಕ್ಕಿಪೋಯಾ ಬೇರೆ ದ್ವಾರದ ಅಲ್ಪ ದಾದ ದಾದ ದಿಯ ದಾದ ಗುಡ್ದೀಪ ಈ ವರ್ಷದ ದಾದ ದಾದ ನಿಕ್ಲೆ ಎಂಚ ಗೊತ್ತು ದಾದಾ ಬಿಟ್ಟೆನೊಟ್ಟಿಗೆ ಪೋಯದು ಬರ್ಕಾನ ತುಳುದು ಮಾತಾಡ್ಲಿ ಏನವ್ವ ತುಳು ನಿಕ್ಲ ಭಾಷೆದ ಸ್ಟಾರ್ಟ್ ಮಾಡ್ಪ್ಲೆ ಅಂದಿ ಭಜನೆ ಸಂಖ್ಯಾರಿ ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಸ್ವಾಮಿ ಜ್ಯೋತಿ ಬೆಳಗುಂಡು അടുപ്പ് തീർക്കണ ನಿಕ್ಲೇನು ಒಂಜಿ ವಾರ ಕೂಡ್ ಬಾರ್ದು ಕುಲ್ಲಾಡು ಮುಲ್ಪ ಗೊತ್ತಾಪುನ ಪಗ ಎಲ್ಲ ಬರಣ್ಣ ಎಲ್ಲ ಪೋಂಡಲ್ಲ ನಿಕ್ಲು ಬರೋಡಾಪುನ್ ಫಸ್ಟ್ ಇಂಚಿ ಮಗ ಮೀ ಪಾನ ಬಚ್ಚಾ ಯಾ ಮೀ ಪಾಪಂಡ ಆಯ ಬೊಚ್ಚಾನ್ ಮೀ ಪಾನ ದೇವಸ್ಥಾನ ಆಯ್ತು ಕಾಂಡ ಮೀ ಪಾ ದಿಪ್ಪುನಾಯ್ತು ಅಂಚದಾಲ ಬೆಗರು ಜಿತ್ತೆ ನಮ್ಮನ್ನು ಮೀ ಪಾವನೆಯಾಗು ರಾತ್ರಿ ಅಂತ ಜಪ್ಪಾಡುಂದ ಅಯ್ಯ ಒಲ್ಪಾರ್ದು ಪೂರ್ಣಿ ತೂಪಿನಿ ಆಮೇಲೆ ಮನೆಗೆ ಒಲ್ತದ್ದು ಪೂರ್ಣಿ ಅದಪ್ಪ ಪೋಂಕ್ರ ಸ್ವಲ್ಪ ಒಂಜಿ ಗೂಡು ದೀಪ ವಾರ್ದಿರು ದೀಪ ಎಪ್ಪಡಿಯಾರ ಎಲ್ಲನಾ ವಿನಾಯಕ ಮಂಗಳವರ ಶರಣು ವಿನಾಯಕ ಮಂಗಳವರ ಎಂಗಡಿ ಗಣಪತಿ ಇಡಗೊಂಜಿ ಗಣಪತಿ ಭಕ್ತಿ ಗೀತೆ ಒಂದುಂಡು ಮಗಕ್ಕೆ ಭಕ್ತಿ ಗೀತೆ ಕಲ್ಪ ಒಂದಿಲ್ಲ ಪಂಡೆ ಬುಕ್ಕುಡು ಬರದ ಆತಿಜಿ ಒಂಜೇ ಭಜನ ಭಜನದ ಬುಕ್ಕು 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 ನಕ್ಕರದೀತಿ ನಾವು ಏ ಅಂತ ಬಂದ್ರೆ ಆಂಡ್ ಓಲ್ದಿತ್ತಾರೆ ಮುರನಿ ಕ್ಲೀನ್ ಮಲ್ಪೆ ಬಂದು ಪೂರ ಓಲ್ಪ ಆಡ್ದಾರ ಅವ್ ತೊಟ್ಟಿಡಿತ್ತುಂಡು ಅಂದ್ ಗೈಸ್ ಪೂರನ್ ಮಂದು ದೀತೀರು ಒಂಜಿಲ ತಿಕ್ಕುಜಿ ಅನ್ನ ಕೈ ಕೊಂಜಿಲ್ಲ ತಿಕ್ಕುಜಿ ಕ್ಲೀನ್ ಮಲ್ಪೆ ಬಂತು ಬಚ್ಚಾವ್ ಎನ್ನ ಹ್ಯಾಂಡ್ ರೈಟಿಂಗ್ ತೋಚ್ಪಾಲೆ ಎನ್ನ ಇಂದೂತುಲ್ಲ ಫಸ್ಟ್ ಓಂ ಆಗ ಬುಲ್ತುಂಡ ಬಾಲೆ ಬುಲ್ತುಂಡ ಆಗ ಓಂ ಒಂದು ಪನ್ನೋಡು ಅಲ್ಲೇ ಹಂಗೆ ಫುಲ್ ದೆಪ್ಪುಲ ವರನೆ ನಿಕ್ಕಲ ಪೂರ ಅನ್ನಗ ವರ್ಕ್ ಮಾಡ್ತೀನಿ ಇಂದು ಏ ದಾದನ ಆಜನಂಚ ಪನ್ಪುಂಡು ಆ ಒಂದ ತನ್ನ ಎಂಕ್ಲ ಗೊತ್ತು ಲಾಟ್ ಬುಡ್ಪರಿ ಅಲ್ಲ ಯಾನ್ ಮಿತ್ತುಲ್ಲ ಮುಲ್ಪೋತೀನಿ ಮಿತ್ತು ಹೋತೀನಲ್ಲ ಯಾನ್ ಈ ನೆಟ್ పోయిని ಅವ ಆತಲ ಸಪುರೇ ಪೈನಿ ವರ್ಕ್ ಆಲ್ದೆ ಅವ ಸಪುರ ಐನಿ ಮಿತ್ತು ಬನಗ ಯಾ ಸಪುರ ಐನಿ ಬಾ ಲಾಟ್ ಉಡೋಡಿ ಈತಲತ್ತು ಲಾಟ್ ಉಡುಪಿನಿ ಮಂಡ ತುಕ ಬೇಗ ದೆಪ್ಪುಲೆ ಎನ್ನ ಬರೆಟ್ಟಿನ ಹ್ಯಾಂಡ್ ರೈಟಿಂಗ್ ತೋಚಪಾಲೆ ನಂಜಿ ಅವ ಮಲ್ಲ ನಂಜಿಲಿ ತೋಚಪಾಲಿ ಎನ್ನ ಹ್ಯಾಂಡ್ ರೈಟಿಂಗ್ ತೂಲೆ ದೃಷ್ಟಿ ಪಾಡೊಚ್ಚಿ ಎನ್ನ ಹಸ್ಬೆಂಡ್ ದೃಷ್ಟಿ ಪಾಡೊಂದುಲ್ಲೇರು
ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸೂತಾ ಶರಣು ವಿನಾಯಕ Junior SPB. ಮಂಗಳವರ ಶರಣು Magi dupe mukla dada. ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸೂತಾ ಶರಣು ವಿನಾಯಕ ಮಂಗಳವರ ಶರಣು ಮಧುರ ಗಣಪತಿ ಶರವು ಗಣಪತಿ ಕುಂಭಾಶ್ರೀ ಗಣಪತಿ ಶರಣು ಅಟಿಯಂಗಡಿ ಗಣಪತಿ ಇಡಗಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭವರ್ಣ ಗೌರಿ ಸೂತನೆ ಸಾಂಗ್ರೆ ಭಜನೆ ಸಂತಾನೂರು ಸಾಂಗ್ರಪ್ಪ ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭವರ್ಣ ಗೌರಿ ಸೂತನೆ ನೀನೆಲ್ಲ ಮಕರ Pan per last ningu ni paden aksharan. Ay la makara altando lenjina bhu. Ay pan pend nikle lenjina pan pa. Starting so kur pan per. ಬೇತೋನ್ ಆತೆ ಬರಿತೀನಿ ನನ್ನ ಬರೆಯೋಡಾತೆ ಎಲ್ಲ ಬರೆಯಲ್ಲ ರೀಚಾರ್ಜ್ ಖಾಲಿ ಆ ಸ್ಟಾರ್ಟಿಂಗ್ ಸೋ ಪನ್ ಪೇರ್ ಓಟಿ ಬೆಲ್ಲಗಂಡು ಮಕರ ಅದ್ದ ಬಲ್ತೆ ಬೆಲ್ಲಗಂಡು ನಾನ ಭಕ್ತಿ ಗೀತ ಅವಳು ಎಲ್ಲ ಸಂಕ್ರಾಂತಿ ಪಂತರ ತಪಗ ನಿಕ್ಕಲ್ಲ ಪೋಲ್ ಹಾ ಯಾನ್ ಭಜನೆ ಬಂದ ಯಾನ್ 6 ಮಣಿ ಬರ್ತಂದ್ರೆ ನಾನು ಕುಂತ ಅವು ಬರ್ತಿ ಅವು ಐತ ನೆಕ್ಸ್ಟ್ ಇರ್ದು ಅಲ್ಲೇ ಭಜನೆ ಅಲ್ಪನಾಗ ಯಾನ್ 6 ಮಣಿ ಬರ್ತ ಭಜನೆ ಅಲ್ಪನಾಗ ಭಜನೆ ಅಲ್ಪನ ದಾದ ಅನ್ಪರಿ ಯಾನ್ ಭಜನೆ ಬಂದಾಗ ಪಾತೆ ಬಟ್ ನೆಕ್ಕು ಮಾಡ್ಬಿಡ ಮೇನು ಸಮಯ ಪ್ರಜ್ಞೆ ಆಡಬೇನ ಮಂಗಿ ಬಾರಿ ಹುಷಾರ್ಲಿ ಅವಳು ಪಿಲಿಯಸ ಬರ್ಪಿನತ್ತು ತಾಸೆ ಒಟ್ರೆ ಭಜನೆ ಬಂದಾಗ ನಿಕ್ಲು ಡಿಫ್ರೆಂಟ್ ಮಲ್ಪನತ್ತ ಭಜನೆಗೆ ತಾಸೆಗೆ ಅವು ಏರ್ ಬಂದು ಕೊಡ್ತೀನಿ ಭಜನೆ ತೂಲೆ ಮೇರ್ನ ಗುರ್ತದಾಕ್ಲು ತೂಲೆ ಮೇರ್ನ ಕುಡೊಂಜಿ ಮೂವನೆ ನಿಕ್ಲೆ ದುಡ್ಡು ಡೀಸೆಂಟ್ ಫೀಸ್ ಮುಳ್ಬದುಲೆ ತಾಸೆ ಐಕು ಭಜನೆಗೆ ತಾಸೆ ಕೊಟ್ಟು ಇವರಿಗೆ ಏತು ಜೋರು ಏತಿ ಅನ್ ಪುಗರುವೆ ಆತು ಜೋರು ಲೇ ಮೇರು ಮುಂಗುದ ಕೊಡೀಟು ಕೋಪ ಮುಂಗುದ ಕೊಡೀಟು ಕೋಪ ಮೇರೆಗ್ ಎನ್ನರ್ದಿಲ್ಲ ಮೇರೆಗ್ ಮುಂಗುದ ಕೊಡೀಟು ಕೋಪ ರಪ್ಪ ಕೋಪ ಮೇರ್ನೊಟ್ಟಿಗೆ ಬೇಲೆ ಅಲ್ಪನಕ್ಲಡೆಗೆ ನೋಡು ಮೇರೆಂಚ ನಕ್ಲು ಪೂರಾಣೆ ಬರ ಅಂತೀರು ಕೋಪಿಷ್ಟೇ ರಪ್ಪ ಕೋಪ ಅರ್ಪುಂಡು ಹೌದಾ ಅದೇ ಇತ್ತು ಬೊಟ್ಟಚ್ಚಿ ಪನ್ನಾಗ ಅಂದ ಅತ್ತೆ ಬನ್ನಿ ತೂಪಿಂದುಲಿಗೆ ಮೊಗಲ 2 ಜನ ದಾದ ಅವನೊಂದು ಮೊಬೈಲ್ ಬರ್ತೊಂದು ಅಪ್ಪು ಇರೇನು ಇತ್ತೆ ತೊಚ್ಪಾವು ಜಾವೆ ಬಂಗಾರು ಇತ್ತೆ ತೊಚ್ಪಾವು ಜೀರೇನ ಅವೇ ಇದೇನು 1 ವರ್ಷ ಅರ್ದು ಬೊಕ್ಕ ತೊಚ್ಪಾಗ ಸರ್ಪ್ರೈಸ್ ಉತ್ತಲಿ ಉತ್ತಲಿ ಮಾರ್ರೆ ನಿಟ್ಟು ಅವೇ ಅಪ್ಪು 1 ವರ್ಷ ಅರ್ದು ಬೊಕ್ಕ ತೊಚ್ಪಾವೇರೇನ ಅವೇ ಸರ್ಪ್ರೈಸ್ ಆಯ್ತು ಕೆಲವೇ ತೂತೇನೆ ನನಗೆ ತೂತಿನ ಹಾಕ್ಲೇ ಎಲ್ಲ ಬರ್ತಿಚ್ಚಿ ಅವೇ 1 ವರ್ಷದ ಮೇನ ಬರ್ತದೆ ದಾನಿ ಮುಂಬೆನ ಮೋನೆ ತೊಚ್ಪಾವಲ್ಲ ಅದ ಫೇಸ್ ರಿವೀಲ್ ಮೇನ ಬರ್ತಡೆ ದಾನಿ ಮಲ್ಪೋಡು ಅದೇ ಅಪ್ಪು ಅಪ್ಪುಲ ಬೊಕ್ಕ ವ್ಲಾಗಡ್ ಬರ್ಪೆ ಅಪ್ಪುಲಿ ಅಪ್ಪುಲಿಲ ವ್ಲಾಗಡ್ ಬರ್ಪೆ ನಮ್ಮ ರಂಗನ ಗಂಡಿದೆ ನಮ್ಮ ರಂಗನ ಗಂಡಿದೆ ಅಮ್ಮ ನಿನ್ನ ಮನೆಗಳಲ್ಲಿ ಅವು ಸೌಂಡ್ ಮಲ್ಪುಚ್ಚಿ ಅವು ತಾಸಿಬೋದು ನಾನು ಚೆಂಡೆ ಬರ್ತೀನಿ ನಾನು ಚೆಂಡೆ ಬೋದು ನನ್ನ ದಾದ ಬರೋಣ ನೆತ್ತ ಬರ್ಪುಣ ಅಂದು ಮದಿಮೇದ ನಿಕ್ಕು ಬೊಟ್ಟು ಇರತ್ತ ಅವು ಕನಪರ ಅಂದು ಅದೇ ಮತ್ತೆ ಅಪ್ಪು ಅಪ್ಪಗ ತಾಸೆ ಬೋದು ಚೆಂಡೆ ಬರ್ತಂಡು ಮನೆಗಳಲ್ಲಿ ನಮ್ಮ ರಂಗನ ಗಂಡಿದೆ ಮಾರಂಗನ ಗಂಡಿದೆ
ಸರಿ ಪಲ್ಲೆ ಪನ್ಪುನ ಅಂದ ಮಮ್ಮಿ ಆಟ ಭಾಗವತು ತೂ ನಾತ್ ತುಳುಟು ಅಲ್ಲೇ ಹೊರ ತುಳುಟು ಅಲ್ಲೇ ಎನ್ನ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಿಕ್ಲ ಭಾಷೆ ಅರ್ಥ ಆಪುಜಿ ಆಪುಂಡು ಆಲ್ಮೋಸ್ಟ್ ಉಪ್ಪುನಿ ತುಳು ಪಾತೆರ್ ನಕುಲು ತುಳು ಜನಕುಲು ನಿಕ್ಲ ಭಾಷೆ ರಕ್ಲೆನ್ನ ವ್ಲಾಗ್ ತೂಪಿನಿ ಕಮ್ಮಿ ಭಾಷೆ ಪೂರತ್ತು ಗೊತ್ತು ಚೂರು ಪಲ್ಲೆ ತುಳುಟು ಪಾತೆರ್ಲೆ ಏರಬಹುದು ಆಮೆ ಆಟ ಭಾಗವತ ತೂ ನಾತ್ ಕನ್ನಡ ಬನ್ನೆ ಶ್ರೀಯಸ್ ಕಾದು ದಾದಿ ಸ್ತ್ರೀವೇಷ ನಿಕ್ಲು ಮಾಡ್ಲೆ ಎನ್ನ ಮಗಿದೆ ಪಾಡುನಿ ಅದೇ ಅಪ್ಪು ಸ್ತ್ರೀವೇಷ ಬಾಲ್ಯದ ಅಮ್ಮೇರು ಪಾಡುವಿರು ಅದು ಚೆಂಡೆ ಬಿಟ್ಟು ಎರಡು ಭಾಗವತಿಗೆ ಅಂತ ಸವಾಂಡ್ ಎಂಚಿನ ಪ್ಯಾಕೇಜ್ ಫ್ಯಾಮಿಲಿ ಒಂಜಿಟ್ಟು ಪೂರ ಬರ್ತದೆ ಅಮ್ಮೇರು ಸ್ತ್ರೀವೇಷ ಪಾಡುವರಿಗೆ ಮಗೆ ಚೆಂಡೆ ಬಟ್ಟು ಅಪ್ಪೆ ಭಗವತಿಗೆ ಅಲ್ಪು ಎಂಚ ಅದಾ ಪೋಂತಾನೆ ಯಕ್ಷಗಾನ ಕ್ಲಾಸು ಪೋಂತಾನೆ ಫ್ರೀ ಕಟಿಲ್ಡ್ ಕ್ಲಾಸ್ ಕೋರ್ ಅಂತೀರಿ ಇಂಕ್ಲೆ PUC ದಾಕ್ಲಿಗೆ ಹೇರ್ ಗೊತ್ತಂಡೆ ಓ ಎಂಚಿನ ಅನ್ನ ಪುದಾರ್ ಉಂಡಿ ಉಬ್ಬರಾಟ್ ಕೊಮೇಶ್ ಶೆಟ್ಟಿ ಅಂದು ಆರೆನ್ನ ಗುರುಕುಲು ಎಂಕ ಎನ್ನ ಅಪ್ಪಗೆ ಬಾರಿ ಖುಷಿ ಆಯ್ತು ಆರೆನ್ನ ಗುರುಕುಲು ಎಂಕ ಸತ್ಯ ಖುಷಿ ಆಯ್ತು ಗೊತ್ತುಂಡೆ ಅರೆನ್ ಪೂರ ನೆಟ್ಟು ತಗೊಂತಿಲ್ಲ ಆಟದ CD ಪೂರ ಆಟದ ಸೀಡಿಡು ತೂಂತೀನಿ ಆರೆನ್ನ ಗುರು ಅಂದೆ ಅಂದ್ರೆ ಇಂಕೊ ಏತು ಖುಷಿ ಆಪುಂಡು ನಂಜಾಪಿನಿ ನಂಜಲೇ ನಂಜಾವನುಂಡು ಮೂಲ್ಪಲೆ ಅವು ದಾದಿ ಕಂಚ ಡೈರಿನ್ ಲಗಡಿ ದೆಪ್ಪುನಿ ಈ ಜನ ಉಂಡತ ಮೇಸ್ತಿ ಬೇಲೇನು ಬುಕ್ಕುದ ಮಿತ್ತಿಲ್ಲ ಮಲ್ಪುನಿ ದಾದಿ ಸತ್ಯ ನಿಕ್ಲಿ ಮೇಸ್ತಿ ಆಯ್ತು ನಿಕ್ಲೇನು ಬೊಟ್ಟೆರ ಕಡಬಿಡೋಡು ಅವಳು ನೆಕ್ ಬಪ್ಪ ನಡು ಬೋಲಿ ಅವಳು ಮಲ್ಲ ಡೋಲುಂಡು ಅವೇನೋ ಒಂದು ಗುದ್ದುಲೆ ಬೋದು. A few moments later. A few moments later. ಐಬ್ರೋ ಕೊರ್ಪುಂದಾದ ಮೂಲು ಉಂಡತ್ತ ನಾನು ಗುಡ್ಡು ಒಣ ಸಾಲ್ತು ಪಟಾಕಿ ಬಿಡೊಂದಿಲ್ಲಿ ಇಂಕ್ಲಿ ಬಾಳೆಹಣ್ಣು ಬುಡ್ದು ಪೋತಿದ್ದ ಬಾಳೆಕ್ಕೆ ಬೇಕು ಸೌಂಡ್ ಕೆಂಟ ಬಲ್ಲಿ ಅಣ್ಣವನಸ್ ದಾದಕ್ಕೆ ಜಿಪ್ಪು ಪೋಡಿಗೆಲ್ಲ. ಈ ಬ್ಲಾಗ್ ಇಷ್ಟ ಅಂದ ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ತು ತೋಲೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ. ಬಾಯ್.